ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತರೆಗ್ಲ ಸ್ವಾಗತ. ನಿಕ್ಲೆ ಪೂರಗಲೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿಯ ಎಡ್ಡೆಪ್ಪಲು ಇನಿ ಅನ್ಮೂಲು ಬಜಿಲ್ದ ಪಾಯಸ ಮಲ್ತೊಂದುಲ್ಲೆ. ಕೃಷ್ಣ ಅಷ್ಟಮಿದ ಒಂಜಿ ಪ್ರಯುಕ್ತ ಯಾನ್ ಇನಿ ಬಜಿಲ್ದ ಪಾಯಸ ಮಲ್ತೊಂದುಲ್ಲೆ. ಅವು ಎಂಚ ಮಲ್ಪುನು ತುಲೆ ಮೂಲೆಯನ್ ಬಜಿಲ್ದೆ ತುಂದೆ ಒಂದು ಮಂಜಲ್ದ ಹೀರೆ, ತುಲೆ ಮುಲ್ಪ ಒಂತೆಯನ್ನು ದ್ರಾಕ್ಷಿಲ ಬೀಜ ದೆತೊಂದುಲ್ಲೆ, ಬೊಕ್ಕ ಏಲಕ್ಕಿ ಪೊಡಿ ಮಲ್ತಿ ಒಂದೆ, ಬೆಲ್ಲ ನಿಕ್ಲು ಬೊಡನ ಶಕ್ಕರೆಲ ಪಾಡೊಲಿ, ಮುಲ್ಪ ಏನು ಬೊಕ್ಕ ತಾರೆದ ಪೇರು ದೆತ್ತಿ ಒಂದೆ. ಒಂದು ತಾರೆದ ಪೇರೊಂಜಿ 7 ಎನ್ಮ ಕಪ್ಪು ಉಂಡು, ಬೊಕ್ಕ ಒಂದೇನು ಈ ಕಪ್ಪುಡಿ ಆನೊಂಜಿ ಎನ್ಮ ಕಪ್ಪು ದಾತು ತಾರೆದ ಪೇರು. ಇತ್ತ ನಮ್ಮ ಫಸ್ಟ್ಗೆ ಒಂಜಿ ಬಜಿಲು ಮೂಜಿ ಕಪ್ಪಂಡ ಐತ ಡಬ್ಬಲ್ ತಾರೆದ ಪೇರು ಬೋಡ ಆಪುಂಡು ನಮಕ್. ತುಲೆ ಒಂಜಿ ಬಣ್ಣಲೆ ಬೆಚ್ಚ ಅವರೆ ದಿಯೆ ಬಣ್ಣಲೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಒಂದು ಬಜಿಲ್ ಪಾಡ್ದು ಮೀಡಿಯಮ್ ಫ್ಲೇಮ್ಡ್ ಫ್ರೈ ಮಲ್ಪೊಡು. ನಮ್ಮ ದಾಲ ಪಾಡ್ರೆಜಿ ಇಂಚನೆ ಫ್ರೈ ಮಲ್ಪುಗ ಇತ್ತೆ ತುಲೆ ಒಂದೇ ನಮ್ಮ ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು. ಒಂದು ನಮಗೆ ಕಲರ್ ಚೂರು ಚೇಂಜ್ ಆಪುಂಡು, ಬೊಕ್ಕ ಒಂಥರ ಪುಡಿ ನಮ್ಮ ಮುಟ್ಟುನಾಗ ಸೋಕು ಕ್ರಿಸ್ಪಿ ಆದು ಬರ್ಪುಂಡು. ಆತ್ನೇಟ ನಮ್ಮ ಒಂದೇನು ಫ್ರೈ ಮಲ್ಪೊಡು. ತುಲೆ ಇಂಚನೆ ಫ್ರೈ ಮಲ್ತೊಂದು ಇಪ್ಪಲೆ ಮಗ್ತೊಂದು ಇಪ್ಪಲೆ ಇಜಿಂಡ ಅವು ಕೆಲವು ಕಾಯಿ ಉಂಡು, ಕೆಲವು ಕಾಯಿ ಉಜ್ಜಿ ಬಜಿಲ್ ಐಕ್ ನಮ್ಮ ಇಂಚನೆ ಫ್ರೈ ಮಲ್ತೊಂದೆ ಇಪ್ಪೊಡು. ಇಂಚನೆ ನಮ್ಮ ಮಗ್ತೊಂದು ಇತ್ತಂಡ ಪೂರ ಕಡೆಟ್ಲ ಒಂಜಿ ಏಲಕ ಫ್ರೈ ಆಪುಂಡು. ಐತೆ ಚೂರು ಕಲರ್ ಚೇಂಜ್ ಆಂಡ್ ಒಂಥರ ಬಜಿಲ್ಲ ಸುಮಾರು ಕಮ್ಮಿ ಆಂಡ್ ಅವು ಫ್ರೈ ಆಯ್ಲಕ್ಕನೆ ಬಜಿಲ್ಲ ಕಮ್ಮಿ ಒಂದು ಬರ್ಪುಡು ಅವಡಿಗೆ ಮುದುರುಂಡು. ತುಲೆ ಐತೆ ಒಂದೇ ನಾನು ಒಂಜಿ ಪ್ಲೇಟಿಗೆ ದೆತ್ತೊಂಬೆ ಈತು ಫ್ರೈ ಆಂಡ ಯಾವು ನಿಕ್ಲೆ ಗೊತ್ತುಂಡು ಕೃಷ್ಣಗ್ ಬಜಿಲ್ ಪಂಡ ಮಸ್ತ್ ಇಷ್ಟಗೆ. ಅಂಚೆ ಯಾನು ಅಷ್ಟಮಿದ ಲೆಕ್ಕೊಡು ಯಾನಿನಿ ಬಜಿಲ್ ಪಾಯಸ ಇಂಚ ಮಲ್ಪೊಂದು ನಿಕ್ಲೆಗ್ ಮುಲ್ಪ ಅನ್ನಪೂರ್ಣೆ ಕಿಚನಡ್ ತೋಜ್ಪಾವೊಂದುಲ್ಲೆ. ತುಲೆ ಒಂದು ಇಂಚ ಪರಪರ ಶಬ್ದ ಬರ್ಪುಂಡು ಇಂಚ ಮಲ್ಪನಾಗ. ತುಲೆ ಆತು ಸೋಕು ಕ್ರಿಸ್ಪಿ ಆದು ಫ್ರೈ ಆಂಡ್ ಕರಂಚವರೆ ಇಜ್ಜಿ ಬಜಿಲಿನ ಆತೆ ಫ್ರೈ ಮಲ್ಪೊಡು ಮೀಡಿಯಮ್ ಫ್ಲೇಮ್ಡೆ. ಈತನ ಅವೇ ಬಣಲೆಗ್ ಒಂಜಿ 2-3 ಚಮಚ ನೆಯ್ಯಿ ಪಾಡ್ವೆ. ಅವು ನೆಯ್ಯಿ ಪಾಡ್ನು ದಾಯ ಪಂಡ ನಮ್ಮ ಡ್ರೈ ಫ್ರೂಟ್ಸನ್ನು ಪೂರ ನ್ಯಾನ್ಮೂಲು ಬೀಜ ಎಲ್ಲ ದ್ರಾಕ್ಷಿ ದೆತ್ತೊಂದೆ ಅವೇನು ಫ್ರೈ ಮಲ್ತದ ಫಸ್ಟಿಗೆ ದೆತ್ತಿ ಒನ್ಗ. ಒಂದು ರೀತಿ ಪಾಡ್ದು ಫ್ರೈ ಮಲ್ಪೇನು. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ತುಲೆ ಇತ್ತೆ ಒಂದು ಫ್ರೈ ಆವೊಂದುಂಡು ಸ್ಲೋ ಫ್ಲೇಮ್ ದಿಲೆ ಏಜೆಂಡ ಕರ್ಚುಂಡು. ತುಲೆ ಯಾವೊಂದು ಫ್ರೈ ನಮ್ಮ ಒಂಜಿ ಬೌಲ್ಗೆ ದೆತ್ತಿ ಒನ್ಗ. ಇಲ್ಲಿ ಬೇತೆ ಡ್ರೈ ಫ್ರೂಟ್ಸ್ ಬೋಡಂಡ ಅವಲ ಪಾಡೊನೊಲಿ ಆ ಮೂಲು ಬೀಜದ ದ್ರಾಕ್ಷಿ ಮಾತ್ರ ದೆತ್ತೊಂದೆ. ತುಲೆ ಒಂದು ಯಾವು ಫ್ರೈ ಆಯಿನ ಇತ್ತೆ ತುಲೆ ಅಂಜಿ ಬೌಲರ್ ಸೈಡ್ ದೆತ್ತಿ ಒಂಬೆ. ಇತ್ತೆ ಅವೇ ಬಣ್ಣಲೆಗೆ ಯಾನು ತಾರೆದ ಪೇರು ದೆತ್ತಿ ಒಂದೆ ಫಸ್ಟಿಗೆ. ಅವು ಯಾನು ತಾರೆದ ಪೇರನ್ನ ನೆಕ್ಕ ಪಾಡ್ವೆ. ಒಂಜಿ ತಾರೆದ ಪೇರುಂಡು ನೆಟ್ಟು ಒಂಜಿ 2 ಸಲ ದೆತ್ತಿದೆ ಪೇರನ್ನು. ಒಂಜಿ ತಾರೆಯನ್ನು 2 ಸಲ ಕಡ್ದು 2 ಸಲ ಪೇರು ದೆತ್ತೊಂದೆ. ತುಲೆ ಇತ್ತೆ ಒಂದೇನು ಕೊದ್ಯರ ಬಿಡೋಡು ಒಂದು ಸರಿ ಕೊದ್ಯೋಡು ನಮಗೆ ಬಜಿಲ್ ಪಾಡ್ದು ಕೊದ್ಯವರೆಗೆ ಇಜ್ಜಿ ಒಂದೇನು ಸರಿ ಕೊದ್ಯವಡು. ನಿಗಲೊಂದು ಕಡೆ ಮುಟ ತೂಲೆ ಮಧ್ಯೋಡು ಸ್ಕಿಪ್ ಮಲ್ಪೊಡ್ಚಿ ಯಾನ್ ಮಂಜಲ್ದಿರೆಲ್ಲ ಮುಲ್ಪಾಡು ಮಲ್ತೊಂದುಲ್ಲೆ ದಾಯಿಗ್ ದೆತ್ತೊಂದೆ ಅಂದು ನಿಕ್ಲೆಗ್ ಲಾಸ್ಟ್ ಮುಟ ತೂಲೆ ಅಪ್ಪಗ ಕರೆಕ್ಟ್ ಗೊತ್ತಾಪುಂಡು ಯಾನ್ ದಾಯ ಮಂಜಲ್ದಿರೆಲ್ಲ ದೆತ್ತೊಂದೆ ಪಂದು. ತುಲೆ ಒಂದು ಇಂಚ ನಮ್ಮ ಕೊದ್ಯವಡು ಶೋಕು ತುಲೆ ಅನ್ಮೂಲ್ ಮಂಜಲ್ದಿರೆಲ್ಲ ಶೋಕು ದೆಕ್ಕದು ರೆಡಿ ದಿಯೊಂದೆ. ಇತ್ತೆ ನಮ್ಮ ಒಂದೇನು ಚೂರು ಕ್ರಾಸ್ ಮುಚ್ಚಳ ಮುಚ್ಚಿದ ಕೊದ್ಯರ ಬಿಡ್ಕ ಫುಲ್ ಮುಚ್ಚಿನಲ್ಲ ಉರ್ಕರ್ದು ಪೋರೆ ಚಾನ್ಸ್ ಉಂಡು ತಾರೆದ ಪೇರು ಐಕ್ ಕ್ರಾಸ್ ಮುಚ್ಚಳ ಮುಚ್ಚಿಂಡ ಯಾರು
ಫ್ರೆಂಡ್ಸ್ ಯಾನು ಸುಮಾರು ವೀಡಿಯೋಸನ್ನು ಇತ್ತೆ ಅಪ್ಲೋಡ್ ಮಲ್ತದ ಆತಂಡು ನಿಗುಲು ಪೊಸ ಸಬ್ಸ್ಕ್ರೈಬರ್ಸ್ ಅಂಡ ಪ್ಲೀಸ್ ವರ ಅವೆಲ್ಲ ಅವರ ತೂದು ಎಂಚಾತನಂದ ಪನ್ಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತು ಎಂಕೊಂಜಿ ಸಪೋರ್ಟ್ ಮಲ್ಪಲೆ ಎನ್ನ ಒಂಜಿ ಇತ್ತು ಡಿಸೆಂಬರ್ ಮುಟ ಒಂಜಿ ಟಾರ್ಗೆಟ್ ಉಂಡು ಆ ಟಾರ್ಗೆಟೆಡ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆವಡು ಪ್ಲೀಸ್ ನಿಗುಲು ಪೂರ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತದೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆವಡು ಅಂಚನೆ ನಿಕ್ಲ ಒಂಜಿ ಪ್ರೀತಿ ಇಪ್ಪಡು ತುಲೆ ಈತೆ ಒಂದು ಕೊದ್ದೊಂದುಂಡು ಇಂಚ ಕೊದ್ದೋಡು ನೀಟಾದ ಕೊದ್ದಿಂಡ ನನ್ನ ನೆಕ್ಸ್ಟ್ ಬಜಿಲ್ ನೆಕ್ ಪಾಡೊಲಿ ಫ್ರೈ ಮಲ್ತದೀತ ಅವು ಬಜಿಲನ್ನು ನೆಕ್ ಪಾಡೊಲಿ ತಾರದ ಪೇರು ದಾಯದೆ ತೊನ್ನಿ ಪಂಡ ತಾರದ ಪೇರಡ ಮಸ್ತ್ ಟೇಸ್ಟ್ ಆಪುಂಡು ಈ ಪಾಯಸ ತುಲೆ ಒಂದಿತ್ತೆ ಮಸ್ತ್ ಕ್ಲೀನ್ ಆದ ಕೊದ್ದಿಂಡು ಇತ್ತೆ ನಮ್ಮ ನೆಕ್ ಬಜಿಲ್ ಪಾಡ್ಗ ಒಂದು ಗ್ಯಾಸ್ ಫ್ಲೇಮನ್ನು ಮೆಲ್ಲದಿಲೆ ಬೊಕ್ಕ ಬಜಿಲ್ ತುಲೆ ಫ್ರೈ ಮಲ್ತಿತ್ತಿನ ಬಜಿಲನ್ನು ಪಾಡ್ಯ ನೆನಪುದಿಲ್ಲ ಫ್ರೆಂಡ್ಸ್ ನಿಗುಲು 2 ಕಪ್ ಬಜಿಲ್ ಎತ್ತೊಂಡ 4 ಕಪ್ ಪೇರು 3 ಕಪ್ ಬಜಿಲ್ ಎತ್ತೊಂಡ ಆಯ್ತಾ ಡಬ್ಬಲ್ 5 ಕಪ್ ಪೇರು ಇದು ತುಲೆ ಒಂಜಿ 2 ನಿಮಿಷ ಇಂಚ ನಮ್ಮ ಕೊದ್ಯಾಡು ಬಜಿಲ್ ಜಾಸ್ತಿ ಬೇಯ್ಪವನು ಬಿಡ್ಚಿ ಕೊದ್ದವನು ಇದು ತುಲೆ ಒಂದು ಯಾವ ನಮ್ಮ ಇತನೆಕ್ಕ ಬೆಲ್ಲ ಪಾಡ್ದು ಗ್ಯಾಸನ್ನು ಬಂದ್ ಮಲ್ತು ಬಿಡೋಡು ಈಚಿಂದ ನಮ್ಮ ತಾರದ ಪೇರ ಪುಡವುಂಡು ಐಕ್ ನಮ್ಮ ಒಂದು ಬೆಲ್ಲ ಪಾಡ್ದು ಒಂದೊಂದು ಗ್ಯಾಸನ್ನು ಬಂದ್ ಮಲ್ತು ಬಿಡೋಡು ಅವು ಬೆಚ್ಚೆ ಎಪ್ಪುಂಡು ಅಂಚವು ಕೊದ್ದಿಂಡು ಯಾವು ಗ್ಯಾಸ್ ಬಂದ್ ಮಲ್ತ್ಬಿಡು ಈತ ನಮ್ಮ ನೆಕ್ಸ್ಟ್ ಮಂಜಲ್ ದೇರೆ ತುಲೆ ಗ್ಯಾಸ್ ಬಂದ್ ಮಲ್ತಾಂಡ್ಯಾನ ಇತ್ತೆ ನಮ್ಮ ನೆಕ್ ಮಂಜಲ್ ದೇರೆ ಫ್ರೆಂಡ್ಸ್ ನೆನಪುದಿಲ್ಲ ನಿಕುಲ್ ಬೆಲ್ಲ ಪಾಡ್ನಾಗ ಗ್ಯಾಸ್ ಬಂದ್ ಮಲ್ತದ್ದು ಪಾಡ್ಲೆ ಬೆಲ್ಲನ ಇಜಿಂದ ಅವು ನಿಕ್ಲ ತಾರದ ಪೇರು ನಮ್ಮ ಪಾಡ್ದನ ಹಾಳಾಪಿನ ಚಾನ್ಸ್ ಉಂಡು ಇತ್ತೆ ಅಂತಲೇ ಮಂಜಲ್ದಿರ ದಾಯಿಗೆ ಪಾಡ್ನಿ ಪಣ್ತಲೆ ಒಂಜಿ ಮಂಜಲ್ದಿರದೆ ತಂದು ಐಟ್ ಕೆಲವು ಪೀಸ್ ಎಲ್ಲೆಲ್ಲ ಪೀಸ್ ಕಟ್ ಮಲ್ತದು ಈ ಪಾಯಸಗ ಪಾಡ್ದು ಇತ್ತೆ ಮುಚ್ಚಲ ಮುಚ್ಚಿದ ಬೊಕ್ಕನ ದೀದು ಬಿಡ್ಪೆ ಒಂದು ಮಂಜಲ್ದಿರೆ ಪಾಂಡ ಬಾರಿ ಒಂಜಿ ಶೋಕ್ ಪರಿಮಳ ಪಾಯಸ ತಿನ್ನೀರಿಗೆ ಭಾರಿ ಖುಷಿ ಆಪುಂಡು ಇಂಚವರ ಖಂಡಿತ ನಿಗಳು ಟ್ರೈ ಮಲ್ತುಲೆ ಇತ್ತೆ ಅಂತಲೇ ಡ್ರೈ ಫ್ರೂಟ್ಸ್ ಪೂರ ಫ್ರೈ ಮಲ್ತಿತ್ತಿನವೇನು ಪಾಡ್ಯ ಅಂಚನೆ ಏಲಕ್ಕಿಂದ ನೆಕ್ಕ ಪಾಡ್ದು ತುಲೆ ಇಂಚ ಪಾಡ್ದು ಒಂತೆ ಬರ್ತು ಒಂಜಿ 10 ನಿಮಿಷ ಮುಚ್ಚಳ ಮುಚ್ಚಿದ ದಾಯ ದೀಪನ ಪಂಡ ಒಂದು ಮುಚ್ಚಳ ಮುಚ್ಚಿದ ದೀಂಡ ವಡೆಗೆ ನಮ್ಮ ಬಜ್ಜಿಲತ ವಡೆಗೆ ಗಟ್ಟಿಯಾದ ಶೋಕ್ ಬರ್ಪುಂಡು ಪಾಯಸ ಕೀರು ಲ್ಯಾಕ್ ಅದು ಬರ್ಪುಂಡು ತುಳಿತೆ ಮುಚ್ಚಳ ಮುಚ್ಚಿದ ನಮ್ಮ ದೀಕ ಇತ್ತೆ 10 ನಿಮಿಷ ಬುಡ್ದು ತೋನಾಗ ತುಲೆ ಇತ್ತೆ ಏತ್ ಶೋಕು ಗಟ್ಟಿಯಾದ ಬತ್ತದುಂಡು ತುಲೆ ಪಾಯಸ ತುಲೆ ಭಾರಿ ಶೋಕಾದ ನಮ್ಮ ಬಜಿಲ್ದ ಪಾಯಸ ರೆಡಿ ಆ್ಯಂಡ್ ಮಂಜಲ್ದಿರ ಪಾಡ್ದತ್ತ ಮಸ್ತ್ ಶೋಕು ಒಂಜಿ ಕಮ್ಮೆನಲ ಬರೋಂದುಂಡು ಅಪ್ಪಂಡ ದಾಯತಡ ನಮ್ಮ ಕೃಷ್ಣಾಷ್ಟಮಿ ದಾನಿ ಒಂದೇ ಪಾಯಸ ಮಲ್ಪುಗ ನಿಕ್ಲೆ ಪೂರ ಇಷ್ಟ ಆಣಂದೆನ್ವೆ ಖಂಡಿತವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಪನ್ಯರಿಗೆ ಮರ ಪೊರ್ಚಿ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪರೆಗ್ಲ ಮರ ಪೊರ್ಚಿ ತುಲೆ ತೂನಗನೆ ತಿನ್ಕ ಬಂದು ಆಪುಂಡು ಒಂದು ನಮಗೆ ಕೃಷ್ಣಾಷ್ಟಮಿ ದಾನಿ ಕೆಲವೇರು ನೈವೇದ್ಯ ಮಲ್ಪೊಡುಂದಾಂಡಲ ಇಂಚ ಮಲ್ಪುದು ದೇವರಿಗೆ ನೈವೇದ್ಯಲ ದೀವಲಿ ಅಪ್ಪಂಡ ತುಯರತ ಫ್ರೆಂಡ್ಸ್ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವೀಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ ಬೊಕ್ಕ ನಿಗಳು ಎನ್ನ ಈ ವಿಡಿಯೋ ನಿಕ್ಲೆ ಎಂಚ ಆತಂಡು ಇಷ್ಟ ಆಂಡ ಒಂಜಿ ಖಂಡಿತ ಲೈಕ್ ಕೊರಿಯರೆ ಮರಪೊರ್ಚಿ ಅಂಚನೆ ಎನ್ನ ವೀಡಿಯೋಸ್ ಪೂರ ನಿಕ್ಲಿಗೆ ಇಷ್ಟ ಆವೊಂದುಂಡ ಇಜ್ಜ ಪಂದು ಕಮೆಂಟ್ ಮಲ್ಪುಲೆ ನಿಕ್ಲೆ ಪೂರಗ್ಲೆಗ್ಲ ನನ್ನೊರ ಹ್ಯಾಪಿ ಜನ್ಮಾಷ್ಟಮಿ.